ಮಾತೆರೆಗ್ಲ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಯಾನೈತೆ ಪಿದಾರ್ದು ಫೋನ್ ದಿಪ್ನಾಗ ಕೊಂಚ ಅಲಂಪು ತೋಜಿನಿ ಇನ್ನು ಅಮ್ಮ ಕೊರಿಯೆ ಕುಡಂಜುಂಡು ಅವು ಅವು ಮಾತ್ರ ಎಲ್ಲಿ ಅವು ನಾನುಂಡ ರಡ್ಡಂಡಿ ಯಾಕಾರ್ದ ಮಲ್ಲ ಇತ್ತು ನಿತ್ಯದ ಎಲ್ಲಿ ಸೋಕೊಂಡು ದಾಲ್ ಹತ್ತಿಚ್ಚಿ ತೂತಪ್ಪೆ ಅಂಡ ಉಂಡು ಉಂಡ ಇತ್ತದಿ ಕಾಬುಕ ಮಧ್ಯಾಹ್ನಗು ವಿಟ್ಲಾಗು ಪಾರುಂಡು ಅಡೆ ಪೋದು ಬತ್ತದು ಮುಖ ಕಜಿ ಮನ್ಪುಗ ಒಂದು ಫಸ್ಟ್ ತಿಕ್ಕನ ಮುಖಂದು ಅಡ್ಲ ಎಂಕೆ ತೋಚಿನಿ ಬಾಕ್ಸ್ ಪಾರ್ದಿತ್ತೆ ನಾನು ಬತ್ತದು ಕಜಿ ಮಲ್ತು ನಾನು ಇನಿ ಆಯ್ನಾತೇನೋ ಅಂದದ ಎಡ್ಡೆ ಸೋಕು ಫ್ರೆಶ್ ಇತ್ತು ಒಂಜಿ ಚೂರು ಹಾಳಾಗ್ತಿಂಚಂದು ಬಾಕ್ಸಲ್ಲಿ ಹಾಕ್ತೀನಿ ಎಂಗ್ಲೈತೆ ದೂರ ಪಿದಾಡ್ನೆ ಪಂಡ ಬಿಟ್ಲಾಗ ಪಿದಾಡ್ರೆ ಇಂಚನೆ ಅವ್ರ ಅಮ್ಮಗ ಚೂರು ಬೇಲಂಟಿಗೆ ಬ್ಯಾಂಕ್ ಪೂರ ಪಾಡ್ ಅಂಚ ಅಮ್ಮನೊಟ್ಟಿಗೆ ಹೋಗ್ನೆ ಫೋನಾಗ ತೋಜಿನಿ ಎಂಕ್ ಪುಳಿತ ಮರ ತಾಡಿಟ್ಟು ಒಂಜಿತ್ತು ಹಾದಿಟ್ಟು ಎತ್ತೀನಿ ಹೌದಾ ನೇರೆಗ್ಲ ತೋಜಿಜ್ಜಿ ಮುಖನಿಗ್ಲೇನ ಪೂರ ಚಾ ಪಾರ್ದಂಡ ಎಂಗ್ಲೇನ ಚಾ ಪಾರ್ದು ಪಿದಾರ್ದನೆ ಚಾಗಿನಿ ಏನಾಯ್ತಮ್ಮ ದೋಸೆ ನೀರು ದೋಸೆ ನಾನು ರಡ್ಡು ತಿಂದೆ ಮುಖ ಕಜಿಪ್ಪು ಬಟಾಟೆ ಎಲ್ಲ ಅಲ್ತಂಡೆ ಮಿತ್ತಿಲ್ಲ ಟೊಮೆಟೊ ಪೂರ ಕಜಿಪ್ಪುಗ್ಲ ಮಾಡಿದ್ಯಲ್ಲ ಒಂಜಿ ಕಜಿಪ್ಪು ಆಯ್ತಾ ನನ್ನಲ್ಲ ಅಲಂಬೋಡ ಮತ್ತೆ ರಡ್ಡಿ ಅಂತ ಅಮ್ಮನ ತೂಪನೆ ಸಾಧ್ಯವನ್ನು ನಿಜ ಉದಾಹರಣ ತಿಕ್ಕನೆ ಅಲ್ಪ ಏಪಲ್ಲ ವರ್ಷಗಳ ಅಲ್ಲೇ ಆಪುಂಡು ಹರಿ ವರ್ಷ ಮಿತ್ತೆಲ್ಲ ದಕ್ಕಾಗ ತಿಕ್ಕಂಡೆ ಈ ವರ್ಷ ಹೆಂಗೆ ತಿಕ್ಕಂಡು ಅಮ್ಮ ಹೂವು ಅಲ್ಪ ಒಳ್ಳೆಯರು ಅಮ್ಮ ಪಾತೆರೊಂದೇ ಬಾಕಿ ಯಾಂಬತ್ತೆ ಜೈಸಂಕ್ಲ ವಿಟ್ಲಾಂಕ್ ಒಂದು ಬತ್ತ ವಿಟ್ಲಾಡ್ ದಾಲ ಇಜ್ಜಿ ಒಂಜಿ ಬ್ಯಾಂಕ್ ಪೋಯ ಬುಕ್ಕ ಒಂಜಿ ಅಮ್ಮ ಚಾ ಪರ್ಪಾಯರು ಬುಕ್ಕ ದಾದ ಬುಕ್ಕ ಒಂತೆ ಉಲ್ಗೆಲ್ ಮೀಲ್ದ ತಂದ ಸೀದಾ ಮತ್ತ ದಾಲ ಇಜ್ಜಿ ಬೇತೋಡೆಲ್ಲ ಪೋತಿದ್ದ ಬುಕ್ಕ ಅದೇನಾಡು ಕಡ್ಜತ್ತದು ದಾದ ಪೂರ ಸುಮಾರು ಮೀನು ಪತ್ತೊಂಡ ನಾಲ್ ತಾರತ್ತ ಇನಿ ಫುಲ್ ಮೀನ್ದನೆ ಗಮ್ಮತ್ತು ಇನ್ನೇ ಶನಿವಾರ ಅಂಚ ಹಣ್ಣು ಬಣ್ಣಗಾಗಿ ದಾಲೆಪ್ಪುಚ್ಚಿ ತರಕಾರಿ ದೈಕ್ ಅಮ್ಮ ಶನಿವಾರದ ಮೀನು ಕೋರಿ ದೈತಾಂಡ ಕಿತ್ತಿ ಅಂಚ ಪೂರ ಮನ್ಪೇರು ಅಂಚ ಹೆಂಚಿನ ಪೂರ ಮರುವೈ ಎಂಕ್ ಮುಖ ಎಟ್ಟಿ ಅಕ್ಕ ಬೂತಾಯಿ ಮುಖ ಬೊಳ್ದುದ ಬೊಳ್ಳೆಂಚಿರಿ ಬೊಳ್ಳೆಂಚಿ ಆಚ ಬಗೆ ತಂಡ ಪೂರ ಎತ್ತು 5 ರೂಪಾಯಿ 10 ರೂಪಾಯಿ ಅದ ಅದಮ್ಮ ಅತ್ತ ಹಂಡೆ ಇಟ್ಟಿ ಇನ್ನೇ ಪೂರ ಕಜಿಪ ಅಂತ ನಾನು ಕಜಿಪ ಪೂರ ಇನ್ನೇ ಅಂದ ಆತ ಬುಕ್ಕ ಅಲಂಬು ಕಜಿಪ ಅವಳು ಅವಿತ್ತೆ ಅನ್ಬೇಕಂತ ಮಧ್ಯಾಹ್ನಗೆ ಬುಕ್ಕ ಮೀನು ಪೂರ ಕತ್ತಲೆಗೆ ಇತ್ತೆ ಅಲಂಬು ಅಲಂಬುಲ ಬೂತೈತೆ ಆಯ್ತು ನಾನು ಬುಕ್ಕ ಇನಿ ಬೈಯಾಗ ಯಕ್ಷಗಾನದಕ್ಕೆ ಬರ್ತಿದೆ ಅಂಚೆ ಚೂರು ಉಪ್ಪು ಪಾತೊಂಡ ಇನಿ ಎಂಕ್ಲೆ ನಾವು ಲಾಗ್ಡು ಯಕ್ಷಗಾನ ತೋಲಿ ಮತ್ತೆ ಚೂರು ಅಕ್ಲೆ ನಲಿಪ್ಲೇನು ಚೂರು ಆತ ಅಮ್ಮ ಅಕ್ಲೆ ಬಣ್ಣಾಗ ಬುಕ್ಕ ಎಂಕ್ಲೇನು ಇಲ್ಲಾಗ ಬಣ್ಣಾಗ ಪೂರ 11 ಗಂಟೆ 12 ಗಂಟೆ ಪೂರ ಅಲ್ಲ ಇಜ್ಜಿರಕ ಕೋಡೆ ಬೋತಿರಕ ಕೆಲವು ಇಲ್ಲದಿದ್ರೆ ಅಂತ ಪುನಃ ಇನ್ನು ಬೇಕಾಗಿ ನಾನು ಇಲ್ಲಾಗ್ಬೋದು ಲಾಗ್ ಕಂಟಿನ್ಯೂ ಮಾಡ್ತೆ ಮುಖ ಒಂದು ಅಲಂಬು ಕಜಿ ಮಂತ್ನಾಗ ನಿಕ್ಲೆ ದೋಚಿಪಾನೆ ಇತ್ತೆ ಕತ್ಯದ ಇತ್ತೆ ನಿಕ್ಲೆಗೆ ಮೀನು ತೋಜಿಪಾಬೆ ಬರ್ಸಲ ಬರೋದುಂಡು
ಇತ್ತೆ ಮೀನು ಏತು ಪೂರ ಉಂಡು ಬೊಕ ಇನ್ನು ಪೂರ ಇತ್ತೆ ಕ್ಲೀನ್ ಮನ್ಪುಗ ಕ್ಲೀನ್ ಮನ್ತುದು ಕಜ್ಜಿ ಬಿತ್ತೆ ಅನ್ಪೆರ್ ಇಜ್ಜಿ ಫ್ರಿಡ್ಜ್ ಇಡ್ದಿಪ್ನೆ ಕತ್ತಲೆಗ್ ಮನ್ಪು ಎಂಕ್ ಎಟ್ಟಿ ಕ್ಲೀನ್ ಮನ್ಪೆರ ಬೊಕ ಅದ ಪೂರ ಅಮ್ಮಗ್ ಬೊಕ ಮರುವೈ ಕ್ಲೀನ್ ಅನ್ಪೆರ್ ಇಜ್ಜಿ ದೆಕ್ಕುನಾಂಡು ಏತಕ್ಕ ಎಟ್ಟಿಗೆ ಎಟ್ಟಿಗೆ ഇരുന്നൂറ് ഞങ്ങൾക്ക് 5000 ರೂಪಾಯಿ ತಗೊಳ್ಳೋಣ ಮರುವೈಗೆತ್ತು ನೂತ ಹೌದಾನೆ ಜಾಸ್ತಿ ಆಯ್ನೆ ಮರಿಯಲ್ಲ ಅಂದ ಪೂರ ಮುಗಿಂದ ಇತ್ತೇನೆ ಹೊರಿದ್ದನೆ ಅಂದ ಎಂಕೋ ಬರ್ಚಾಂದ್ ಇನ್ನ ದಾದ ಎಟ್ಟಿ ಖಜ ಉಂಡು ಎಟ್ಟಿನ ಈತೆ ಹೊರಿದ್ದನೇನಾ ಪೂರ ಕೊಂಡಯ್ಯಾರ ಎಡ್ಡೆ ಬೇರಾತ್ ನಂದ ಧೈರ್ಯ ಸಜ್ಜಿ ಮಂತೆ ಕೊಡ್ಪಾರೆ ಅದಕ್ಕೆ ಎಕ್ಸ್ಟ್ರಾ ಚಾರ್ಜ್ ಆವಣ ಪಾತ್ರ ಕೊಂಡೋಡ ನಂದಿರ ಅದು ಪಾತ್ರ ಉಂಟಣ ಈಗ ಎಣ್ಣೆ ಕ್ಲೀನ್ ಅಂತ ಇದ್ದೀರ ನೀರು ಅಂತೆ ತರೇನೆ ಮಾಸ ಕಡಿಮೆ ಯಾವ ನಾನು ಎಕ್ಕಲ್ತನ ಕುಚ್ಚೆಲೆಗ್ ಪೆಟ್ಟಿಗೆ ಕೊಂತನ ಉಪಕಾರ ಅಂಚೆ ಮೀನು ಸಜ್ಜಿ ಮಂತನ ಕೈನಲ್ಲೇ ಪಾರ್ದು ತಿನ್ನೆ ಅವು ಬೊಕ ಉಪ್ಪದಾಗೋದು ಎಲ್ಲರೂ ಐದು ಬುಲ್ತೋನು ಫುಲ್ ಮುರ್ದಾಂಡು ಕ್ಲೀನ್ ಆಂಡು ಎಟ್ಟಿ ಅಪುರ ಈತೆ ಆತನೆ ಚೂರು ಚೂರು ಆತನೆ ಸಜ್ಜಿ ಮಲ್ತದು ತೊಜಿಪಾಬೆನಿಕ್ಲಿ ಇಂದು ಇಂದು ಕತ್ತಲೆಗೆ ಅನ್ಪುನೆ ಇಂದುಲ ಇತ್ತೆ ಇಂದು ಇತ್ತೆ ಕಾಯ್ಪೆರ ಮಧ್ಯಾಹ್ನ ಇತ್ತೆ ಮಸಾಲೆ ಪೂರ ಪಾರ್ದು ದೀವೋಡು ಬೊಕ್ಕ ಕಾಯ್ಪುಡು ಆಂಡ ಇತ್ತೆ ಅಲಂಬು ಕಜಿಪು ಮಲ್ಪೊಡು ಒಲ್ಲಂಡ ಇತ್ತೆ ಅಲಂಬು ಕಜಿಪು ಮಲ್ತಂಡ ನಾನು ಇತ್ತೆ ತೊಜಿಪಾಬೆ ಅಲ್ಲಂಡ ಮಲ್ತಿ ಚಂದ ಇತ್ತೆ ಇತ್ತೆ ಮಲ್ತಿ ಚಂದ ಕತ್ತಲೆಗೆ ಮಲ್ತಂಡ ಕಜಿಪಾಯಿ ಬೊಕ್ಕ ಕತ್ತಲೆಗೆ ತೊಜಿಪಾಬೆ ನೀನು ಪೂರ ಫ್ರಿಡ್ಜ್ ಇಡ್ದಿಪ್ಪೆ ಅಲಂಬು ಕತ್ತಲೆಗೆ ಮಲ್ಪುಗ ಅನ್ಪಂಡೇರು ಅಂಚಾಯಿ ನಿತ್ಯನ ಕ್ಲೀನ್ ಮಲ್ತಿಪ್ಪೆ ಬೊಕ್ಕ ಅಮ್ಮ ಕತ್ತಲೆಗೆ ಮಲ್ಪೇರಿಗೆ ఇందుకు హాస్టల్ టేస్ట్ ఉందా ఎలా సరి ఉండక పేపర్ అಲ್ಪ ಒಂಜಾವು ನೀನು ಸಾಕಿದನ್ನ ಈ ತೀಕಂಡು ಇಂದಕ್ಕೆ 4 ಪೆಲ್ತಾರಿ ಪಾರ್ದು ಕತ್ತಲೆಗೆ ಕಜಿಪು ಮಲ್ಪುನೆ
ಗೈಸ್ ಯಾನ್ ಪಂದಿತ್ತೆ ಯಕ್ಷಗಾನದ ಅಕ್ಲು ಬರ್ಪೇರಿಂದು ಅಕ್ಲು ಯಾನ್ ಪಂದಿತ್ತೆ 12 ಗಂಟೆ 15 ಗಂಟೆ ಪೂರ ಆಪುಂಡು ಬನ್ನಾಗ ಪ್ರತಿ ಸಲ ಲಾತೆ ಗಂಟೆ ಅಂದಿತ್ತು ನಾನು ಇನಿ 7 ಗಂಟೆನೇ ಆತಿದ್ದೆ ಆಚೆ ಮುಕ್ಕಾಲೆಗೆ ಬರ್ತಿದ್ದೇನೆ ಎಂಕ್ಲ ಮೀತನೆಲ್ಲ ಇಜ್ಜಿ ದೀಪಲ ದೀದಿಜ್ಜಂಡು ಅಕ್ಲು ಲೇಟ್ ಆದ್ ಬರ್ಪನೆ ಅಂಚ ಲೇಟ್ ಆದ ಎಂಕ್ಲ ಏಪಲ್ದ ಟೈಮಿಗೆ ಮೀಕಂದು ಇತ್ತನೆ ಮುಗ್ಲು ಬೇಗ ಬರ್ಪೇರಿಂದ ಗೊತ್ತಿತ್ತಂಡೆ ಬೇಗನೆ ಫುಲ್ ರೆಡಿ ಮಲ್ತು ದೀತ್ವ ಎಂಕ್ಲೆಗ್ ಮಿತ್ರದ್ದು ಗೆಜ್ಜೆ ಸೌಂಡ್ ಕೆನ್ನಾಗ ಪೂರ ರೆಡಿ ಮಾಡ್ತಾನೆ ಅದ್ನೇಟ ಎಂಕ್ಲ ದಾಲ ರೆಡಿಯೇ ಮಲ್ತಿಂಚಂಡು ಅಕ್ಲ ನಲಿತಲಾಂಡು ಪೋದ್ಲಾಂಡು ಖಾಲಿ 5 ನಿಮಿಷ ನಲಿತಾನೆ ಐನೊಂಜಿ ಚೂರು ವೀಡಿಯೋ ಮಂತೇರು ಐನ ಕ್ಲಿಪ್ಪು ಪಾಡ್ವೆ ಬ್ಲಾಗ್ ತುಲಿ ಓ ತರುಣಿ, ನನ್ನ ಬಳಿಗೆ ಬಂದು ನನ್ನನ್ನು ಮದುವೆಯಾಗೆಂಬ ಹಾಗೆ ಕೇಳುತ್ತಾ ಇರುವೆ. ಈ ಮೊದಲು ನನ್ನ ಅಣ್ಣನ ಬಳಿಗೆ ಹೋಗಿ ಬಂದವಳು ನೀನು. ನಿನ್ನ ಮನಸ್ಸಿನ ಇಚ್ಛೆಯನ್ನು ಆತನಲ್ಲಿ ಹೇಳಿಕೊಂಡಿ ದಾರಿಯನ್ನು ಕಾಣದೆ ನನ್ನ ಬಳಿಗೆ ಕಳಿಸಿಕೊಟ್ಟಿದ್ದಾನೆ. ನಾನು ಕೂಡ ನಿನ್ನನ್ನು ಮದುವೆಯಾಗುವುದಕ್ಕೆ ಆಗುವುದಿಲ್ಲ. ನಾನು ಬ್ರಹ್ಮಚರ್ಯ ವ್ರತವನ್ನು ಆಚರಿಸ್ತಾ ಇದ್ದೇನೆ. ಅಷ್ಟು ಮಾತ್ರವಲ್ಲ, ಅಣ್ಣನ ಬಳಿಗೆ ಹೋಗಿ ಬಂದೆ ಎಂಬ ಹಾಗೆ ಹೇಳುತ್ತಾ ಇದ್ದಿ. ನಿನ್ನಲ್ಲೇನಾದರೂ ಗುರುತು ಇದೆ, ಆದಷ್ಟು ಬೇಗ ಅಣ್ಣನ ಬಳಿಗೆ ಗುರುತನ್ನು ತಾ. ಯಾನ್ಲ ಮಲ್ಲ ಫುಲ್ ಬೇಲೆ ಮಂತೊಂದುಲ ಕಜಿಪು ಎಕಡ ಕೊಂತನ ಮೀಂದ ಕಜಿಪು ಪೂರಲ ಮೂರೊಂದು ಇತ್ತನ ಎದಕ್ಕೆ ಅಮ್ಮ ಬಲ್ತಿದ್ದೀರ ಅಕ್ಲು ಬನ್ನಾಗ ದಾಲು ರೆಡಿ ಮಲ್ತಿಜ್ಜನ ತಂಚ ಆತಜಿ ಕಜಿಪು ಪೂರ ಆಡತ್ತೆ ಕಡೆತು ಪೂರ ಆಗ್ತಂಡು ಯಾನು ಕಲ್ತಾರಿ ದಿಕ್ಕೆಲ್ ದೀತೆ ಬೇಯರ ಪೂರ ಆಯ್ ಬುಕ್ಕ ಲಾಸ್ಟ್ಗೆ ಮನಸ್ಸು ಮಂತ್ನಾಗ ತೈಪವೆ ಎಂಚ ಪೂರ ಆತಂಡು ಕಜಿಪುಂಡು ಆತ್ನೆಟ ಕಾಪ್ಲೆ ಬಾಯ್ ಗೈಸ್ ಎನ್ನ ಮೀದು ಪುರ ಅಂಡು ನನ್ನ ಮನಸ್ಸು ಮಲ್ಪನೆ ಅಣ್ಣೆಲ್ಲ ಬತ್ತೆ ಅಣ್ಣನೆಲ್ಲ ಮೀದು ಪುರ ಅಂಡು ಇತ್ತೆ ದೋಸೆ ಮಲ್ತೊಂದುಲ್ಲ ಅವು ಅಣ್ಣಗೆ ನೀರು ದೋಸೆ ಪಂಡ ಇಷ್ಟ ಅಂಚದು ಅದಕ್ಕೋಸ್ಕರ ನೀರು ದೋಸೆ ಮಲ್ತೊಂದುಲ್ಲ ನನ್ನ ಮನಸ್ಸು ಮಲ್ಪನೆ ಪೂರ ಕಜಿಪು ಎಂಚ ಆತಂಡು ನಿಕ್ಲೆಗೆ ತೊಜಿಪಾವೆ ಮುಖ್ಯ ನಾನು ಮನಸ್ಸು ಮಲ್ಪೆ ಯಾನ್ ವಿಡಿಯೋ ಮಂತೊಂದುಲ್ಲ ಸ್ಟೈಲ್ ಮನ್ಪನೆ ಎಂಚ ಸ್ಟೈಲ್ ಅಂಬರಲ್ಲಿ ಬುಕ್ಕೆನೆಲ್ಲ ತೂರ್ಚು ಈ ನಿನ್ನ ಪುಣೆ ಅಂಚನ ನಮ್ಮ ಎಟ್ಟಿ ಕಡಿಪು ಮುಕ್ಕ ಅಲಂಬು ಎಂಕ ತಿಕ್ಕನೆ ರಡ್ಡು ಅಲಂಬು ಆಯ್ತಾ ತಲಂಬು ಇಂಚೆ ರಡ್ಡು ಅಲಂಬು ತಿಕ್ಕದಂಡು ಇಂದು ಮರುವಾಯಿ ಎತ್ತಂದು ಇಂಚಿನ ಬೊಳೆಂಚೀರಿ ಮುಕ್ಕ ಇಂದು ಮರುವಾಯಿ ಅವೇರೆ ಇಂದು ಗಂಜಿ ಇಂದು ನಿಕ್ ದೋಸೆ ಇಂದು ಬೂತಾಯಿ ನಿಕ್ ಎಂಕ್ಲ ತಿಂತ ಮಧ್ಯಾಹ್ನ ಅಪ್ಪ ಹಾಯ್ ಬನ್ಲಪ್ಪ ಅಪ್ಪ ಜಾಯ್ ಅನ್ಲೆ ಒಂದು ಸುಮಾರು ಸಮಯನಪ್ಪ ಹಾಯ್ ಬನ್ಲೆ ಹಾಯ್ ಈರ ಹಾಯ್ ಬಂದಾಗ ಹತ್ತು ನೋಪುನೆಲ್ಲ ಕೊಂಡು ದೋಸೆ ಎಂಕ ಗಂಜಿ ದೋಸೆ ಬರ್ತಿಂಕ್ ಐಕೆ ಬಲ್ಲವೇ ಮೇಲ್ಡ್ ಎಂಕ ದೋಸೆ ಬರ್ತಿ ದಾಯ್ತಯ್ಯ ದೆಂಪು ಅವು ಸ್ಪೂನು ಎಂಚ ಅಣ್ಣ ಮರುವಾಯ್ ತಿನ್ಮನೆ ಅಣ್ಣ ಮರುವಾಯ್ ಎಂಚ ಇಡಿಯ ತಿಂದಾನ ಒಂದು ಚೆಪ್ಪೆಂದಿನ ಎಟ್ಟಿ ಅಲಂಬುತುಲಾಗೆ ನಿಗ್ಲೆಗೆ ಅನ್ನ ಇನ್ನಿತ ಲಾಗ್ ಇಷ್ಟ ಆದಿಪ್ಪುಂದು ಎನ್ನಿ ಬೇయింಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ನನೊಂಜಿ ಲಾಗ್ ಉಡ್ತಿಕ್ಕು ವ್ಯಾರಿ ಮುಟ್ಟ ಟಾಟಾ ಬಾಯ್ ಬಾಯ್ ಗುಡ್ ನೈಟ್.